ಮಲ್ಲರು ಬಲ್ಲಾಲ್ಸ್ಗೆ ಬೊಸುಗು ನಿಗಲಿಗೆ ಮಾತ ವೆಲ್ಕಮ್. ಯಾನ ನಿಗಲ್ನ ಮೊಕ್ಕಿದ ಅಶ್ವಿನಿ ಶೆಟ್ಟಿ. ಇನ್ನು ಯಾನ ಒಂಜಿ ಹೆಲ್ದಿ ಬ್ರೇಕ್ಫಾಸ್ಟ್ ರೆಸಿಪಿ ತೊಟ್ಟುಗೋ ಬೈದೆ. ರಾಗಿದ ಶಾವಿಗೆದ ಉಪ್ಪಿಟ್ಟು ಎಂಚ ಮಲ್ಪೊಂದು ತುಕ ಫ್ರೆಂಡ್ಸ್ ಒಂದು ಅನಿಲ್ ಶಾವಿಗೆ ಪಂಡದು ಪಿದಾಯ್ ಮಾರ್ಕೆಟ್ ಸಿಕ್ಕುನವೇನೆ ಯಾನ್ ಯೂಸ್ ಮಾಡಿದೆ. ಇಟ್ಸ್ ನಾಟ್ ಅ ಪ್ರಮೋಷನಲ್ ವಿಡಿಯೋ ಅಂಡ್ ಯಾನ್ ಇಲ್ಲಗ ಕೊನತಿನ ಐಟಮ್ ದ ವಿಡಿಯೋ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ಪೊಡುಂದಾಂಡ್ ಅವೇನ್ ಯಾನ್ ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ಪೈನಿ. ನಿಗಲಿಗೂ ಈ ಹೆಲ್ದಿ ರೆಸಿಪಿ ಮಸ್ತ್ ಇಷ್ಟ ಆಪುಣಂದು ಎನ್ನದೆ ಒಂದೇನು ಲಂಚ್ ಬಾಕ್ಸ್ಗಳ ನಮ್ಮ ಮಲ್ತದ ಪತಂಪೋಲಿ ಈ ವಿಡಿಯೋ ತೋದು ನಿಗಲು ಲೈಕ್ ಮಲ್ಪ್ಲೆ ಒಂಜಿ ವಿಡಿಯೋಗೆ ಲೈಕ್ ಕೊರ್ಲೆ ಆಯ್ನಾತ ನಿಗಲ ಫ್ರೆಂಡ್ಸ್ ನೊಟ್ಟಿಗೆ ಶೇರ್ ಮಲ್ಪ್ಲೆ. ಮಲ್ಲಾಲ್ಸ್ ಕ್ಯಾಬೋಸು ಫಸ್ಟ್ ಟೈಮ್ ತೋಪಿನಗಲಿಂದಾಂಡ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೈಡ್ ಹಿಡಿತನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲೆ ಒಂದೇ ಹೆಸರಾದ ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ ನಿಗಲೆ ಕೂಡಲೇ ರೀಚ್ ಆಗೊಂಡು ಫ್ರೆಂಡ್ಸ್. ಅನಿಲ್ ರಾಗಿ ಶಾವಿಗೆ ಒಂಜಿ ಪ್ಯಾಕೆಟ್ ದಾತಗೆ ತಂದು ಫ್ರೆಂಡ್ಸ್. ಕ್ಯಾಲೋರೀಸ್ ಮತ್ತು ಅಲ್ಟ್ ಮೆನ್ಷನ್ ಮಲ್ದೇರು 180 ಗ್ರಾಮ್ಸ್ ತಾತುಂಡು. 3 ಜನಕ್ಕೆ ರೆಡಿ ಮಲ್ಪುನಾತು ಉಂಡು ನೆಟ್ ಕ್ವಾಂಟಿಟಿ. ಐಕದ್ ಒಂಜಿ ಬೌಲ್ ಆನಿಯನ್, ಒಂಜಿ ಬೌಲ್ ಫೈನ್ಲಿ ಚಾಪ್ ಮಲ್ದಿನ ಕ್ಯಾರೆಟ್, ಫೈನ್ಲಿ ಚಾಪ್ಡ್ ಬೀನ್ಸ್, ಎಣ್ಣೆ 2 ಟೇಬಲ್ ಸ್ಪೂನ್, 1 ಟೇಬಲ್ ಸ್ಪೂನ್ ತುಪ್ಪ ಆ್ಯಡ್ ಮಲ್ದೆ ಐಕ್. ಹಾಫ್ ಬೌಲ್ ಫ್ರೆಶ್ಲಿ ಗ್ರೇಟೆಡ್ ಕೊಕೊನಟ್, ಜೀರ್ದರಿ 1 ಟೇಬಲ್ ಸ್ಪೂನ್, ರುಚಿಕ ಬೋಡಾಯಿನಾತ್ ಉಪ್ಪು, 1 ಟೇಬಲ್ ಸ್ಪೂನ್ ಕಡಲೆಬೇಳೆ, ಬೇಸೊಪ್ಪು, ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್, ಕೊತ್ತಂಬರಿ ಸೊಪ್ಪು, ಒಂಜಿ ಕಾಯಿ ಮುಂಚಿನ ಅಂತೆ ಮಲ್ಲ ಪೀಸ್ ಕಟ್ ಮಲ್ತದೀತೆ. 2 ಟೇಬಲ್ ಸ್ಪೂನ್ ಲೆಮನ್ ಜ್ಯೂಸ್ ಘಾಟಿ ಮುಂಚಿ 2 ಕಟ್ ಮಲ್ತದೀತೆ. 1 ಟೇಬಲ್ ಸ್ಪೂನ್ ಸಾಸಿವೆ. ಈತ ಇಂಗ್ರೀಡಿಯೆಂಟ್ಸ್ ಒಂಜಿ ಹೆಲ್ದಿ ಬ್ರೇಕ್ಫಾಸ್ಟ್ ಮಲ್ಪುಗ. ರೂಮ್ ಟೆಂಪರೇಚರ್ಡು 4-5 ಗ್ಲಾಸ್ ನೀರಿಗೆ ತಂದೆ. 1/2 ಟೇಬಲ್ ಸ್ಪೂನ್ ಉಪ್ಪು ಪಾಡಿ ಐಕ್ ತುಲೆ ಇತ್ತೆ ಅನಿಲ್ ಶಾವಿಗೆನ ಎಂಚ ಮಲ್ಪೊಡೊಂದು ಐಟ್ ಬರೆತೆರು ಐತ ಪ್ರಕಾರನೇ ಯಾನ್ ನಿಗಲಿಗೆ ನೀ ಮಲ್ತು ತೋಜಾವೆ. 3 ಮಿನಿಟ್ ಈ ನೀರಡು ಡಿಪ್ ಮಲ್ತದೀಕ ನೆನೆ ಓಡವು ಫ್ರೆಂಡ್ಸ್. 3 ಮಿನಿಟ್ ಅವಡ್ದು ಜಾಸ್ತಿ ದೀಂಡ ಅಂಟಾಪುಂಡು. ಸೊ ಕರೆಕ್ಟ್ ಟೈಮ್ ತೂದು ಮಲ್ಪ್ಲೆ ಅಂತ ಎಲ್ಲಿ ಮಿಕ್ಸ್ ಕೊರಿಯ ಉಪ್ಪು ಮಿಕ್ಸ್ ಆವಾಡು ಪಂಡದು. ಕನ್ನಡಡ್ಲ ಬರೆತೇರು, ಇಂಗ್ಲೀಷ್ ಇಡ್ಲ ಬರೆತೇರು ಪ್ಯಾಕೆಟ್ದ ಬ್ಯಾಕ್ ಸೈಡ್ ತುಲೆ. ಆಫ್ಟರ್ 3 ಮಿನಿಟ್ಸ್ ಒಂದು ಅಂತೆ ಎಣ್ಣೆ ಗ್ರೀಸ್ ಮಲ್ದಿನ ಇಡ್ಲಿದ ತೊಂದರದು ಉಲಾಯಿ ದೀಪಿನ ಪ್ಲೇಟ್ ಆ ಶಾವಿಗೆ ನಾನು ಒಂತೆ ಪುಂಟುದು ಪ್ಲೇಟ್ಗೆ ಪಾಡೊಂದಲ್ಲೇ ತುಲೆ. ಸಪೋಸ್ ತೊಂದರುಡು ದೀವರ ಆಪುಜಿ ಪನ್ಪಿನಗಲು ಒಂಜಿ ಬಣಾಲೆಗೆ ನೀರು ಪಾಡ್ದು ಐಟ್ಲ ನಮ್ಮ ಸಿಕೆ ಬರ್ಪಾವಲಿ ಒಂದೇನು ಕರೆಕ್ಟಾದ ಬುಡ್ಪಾದ ಪಾಡಿಯ ತುಲೆ ಫ್ರೆಂಡ್ಸ್. ಸ್ಕ್ವೀಸ್ ಮಲ್ತದು ಪುಂಟುದು ಪಾಡೊಂದುಲ್ಲೆ ಮಾತೇನು ಲಂಚನ ಯಾನ್ ಪಾಡೊಂಬೆ ಪ್ಲೇಟಿಗೆ ಎಸಿತೆ ಅವೇನು ಓನ್ಲಿ ಫಾರ್ 3 ಮಿನಿಟ್ಸ್ ಫ್ರೆಂಡ್ಸ್. 3 ಮಿನಿಟ್ ಅವೇನು ನಮ್ಮ ಸ್ಟೀಮ್ ಕೊರೋಡು ನೀರು ಆಲ್ರೆಡಿ ಬೆಚ್ಚ ದೀವೊನ್ಲೆ ಅವು ಬೆಚ್ಚಾನ ಮುಟ್ಟ ಸ್ಟೀಮ್ ಬರ್ನ ಮುಟ್ಟ ಯಾನು ಒಗ್ಗರಣೆದ ಪ್ರೊಸೆಸ್ ಸ್ಟಾರ್ಟ್ ಮಲ್ಪೆ. ಬೆಚ್ಚಾತಿನ ಪ್ಯಾನಿಗೆ ಎಣ್ಣೆ ಪಾಡಿಯೇ 3 ಟೇಬಲ್ ಸ್ಪೂನ್ ದಾತು. ಸಾಸಿವೆ 1 ಟೇಬಲ್ ಸ್ಪೂನ್ ಚಟಪಟ ಪಂಡ್ರೆ ಸ್ಟಾರ್ಟ್ ಆನಾಗ ಕಡಲೆಬೇಳೆ 1 ಟೇಬಲ್ ಸ್ಪೂನ್. ಸಪೋಸ್ ಅಗ್ಗೇರೆ ಕಷ್ಟ ಆಪುಂಡು ಪನ್ಪಿನಾಗಲು ಕಡಲೆಬೇಳೆನ ಸ್ಕಿಪ್ ಮಲ್ಪೊಲಿ. ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್ ಘಾಟಿ ಮುಂಚಿ 2 ಕ್ವಿಕ್ ಮಿಕ್ಸ್ ಫ್ರೆಂಡ್ಸ್. ಒಂದೇನು ಜೋಕುಲೆಗ್ ಮಲ್ಲಗಲೆಗ್ ಏರೆಗ್ಲ ಬ್ರೇಕ್ಫಾಸ್ಟ್ಗೆ ಕೊರೋಲಿ ಲಂಚ್ ಬಾಕ್ಸ್ಗಳ ರೆಡಿ ಮಲ್ತನ್ನ ಬೊಕ್ಕಲ ಟೇಸ್ಟ್ ಅದು ಒರಿಯುಂಡು ಲಂಚ್ ಬಾಕ್ಸ್ಡು. 1 ಟೇಬಲ್ ಸ್ಪೂನ್ ಜೀರ್ದರಿ, ಕರಿ ಲೀವ್ಸ್, ಗ್ರೀನ್ ಚಿಲ್ಲಿ, ಆನಿಯನ್ ಕಟ್ ಮಲ್ದಿನ, ಬೀನ್ಸ್, ಕ್ಯಾರೆಟ್. ಹೆಲ್ತ್ಗೊಂದು ಮಸ್ತ್ ಎಡ್ಡೆ ವಾರಾಗ 1-2 ದಿನಾಂಡಲ ಒಂದೇನು ಮಲ್ತದ್ದು ಇಡೀ ಫ್ಯಾಮಿಲಿದಾಗಲಿಗೆ ಸರ್ವ್ ಮಲ್ಪ್ಲೆ. ರುಚಿಕ ಬೋಡಾಯಿನಾತು ಉಪ್ಪು ಲೈಟ್ ಆದ್ಲ ಫೀಲ್ ಮಲ್ಪುವರ ನಿಗಲು ಇತ್ತನೆಕ್ ತುಲೆ ಸ್ಟೀಮ್ ಮಲ್ತಿ ಬೊಕ್ಕ 3 ಮಿನಿಟ್ ಸ್ಟೀಮ್ ಮಲ್ದೆ ಫ್ರೆಂಡ್ಸ್. ಏತ್ ಬುಡು ಬುಡು ಆದ ರೆಡಿ ಆತನ ಪಂಡದು ಒಂಜಿ ಚೂರ್ಲ ಸ್ಟಿಕ್ಕಿ ಇಜ್ಜಿ ಅಂಟದಿಜ್ಜಿ ಒಂದೇನಿತ್ತೆಯಾನು ನಮ್ಮ ಒಗ್ಗರಣೆ ರೆಡಿ ಮಲ್ದಿ ಇತ್ತಿನ ಪ್ಯಾನ್ಗೆ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ.
ಮಸ್ತ್ ಈಸಿ ಆದ ಒಂದೇನು ರೆಡಿ ಮಲ್ಪೊಲಿ ಎಂಕಲ್ ಬ್ರೇಕ್ಫಾಸ್ಟ್ಗೆ. ಮಿತ್ತಗೊಂತೆ ತಾರಾಯಿ, ಕೊತ್ತಂಬರಿ ಸೊಪ್ಪು. ಫ್ರೆಂಡ್ಸ್, ಸಕ್ಕರೆ ಇಷ್ಟ ಆಪುಂಡು ಪನ್ಪಿನಗಲು 2 ಟೇಬಲ್ ಸ್ಪೂನ್ ಸಕ್ಕರೆ ಎಲ್ಲ ಆ್ಯಡ್ ಮಲ್ಪೊಲಿ. ಯಾನ್ ಮಲ್ದಿಜ್ಜಿ. 2 ಟೇಬಲ್ ಸ್ಪೂನ್ ಲೆಮನ್ ಜ್ಯೂಸ್ ಈತ್ ಮಲ್ತಂಡ ಮಿಕ್ಸ್ ಮಲ್ತೊಂದುಲ್ಲೆ ಎಂಕಲ್ನ ಬೆಚ್ಚ ಬೆಚ್ಚ ಆರೋಗ್ಯಕರವಾಯಿನ ಜೋಕ್ಲೆಟ್ ಮಲ್ಲಗಲ್ಲೆ ಮುಟ್ಟ ಮಾತಗಲೆಗ್ಲ ಇಷ್ಟ ಆಪಿನ ಒಂಜಿ ಬ್ರೇಕ್ಫಾಸ್ಟ್ ಆರ್ ಲಂಚ್ ಬಾಕ್ಸ್ ರೆಸಿಪಿ ರೆಡಿ ಆತನ. ಎಸ್, ಕಲರ್ಫುಲ್ ಆ್ಯಂಡ್ ಟೇಸ್ಟಿ. ನಿಗಲ್ ಟ್ರೈ ಮಲ್ಪುವರಂದು ಎನ್ನಂದೆ ಟ್ರೈ ಮಲ್ತಿ ಬೊಕ್ಕ ಲೈಕ್ ಕೊಡ್ದು ಒಂಜಿ ಸಪೋರ್ಟ್ ಮಲ್ಪಲೆ ಇಂಕ್ ನಿಗಲ ಮೋಕೆ ಇಂಚನೆ ಉಪ್ಪಡು. ಫ್ರೆಂಡ್ಸ್, ನಾನಾತ ಇಂಟ್ರೆಸ್ಟಿಂಗ್ ರೆಸಿಪೀಸನ್ನು ನಿಗಲ್ನೊಟ್ಟಿಗೆ ಶೇರ್ ಮಲ್ಪುವೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.